ಮಾತಿರಿಗ್ಲ ವೆರಿ ಗುಡ್ ಮಾರ್ನಿಂಗ್ ಅಲ್ಲ ನಿಕ್ಕಲಿಗೆ ದಾಯ್ಪಣ್ಣ ಇನ್ನಿಂತ ಗುಡ್ ಮಾರ್ನಿಂಗ್ ಒಂಚರ ಖುಷಿ ಉಂಡು ಬರ್ಸ ಬರೋದುಂಡು ಜೋರ್ ಬಾರಿ ಮಲ್ಲ ಬರ್ಸ ಬರೋದುಂಡು ತನಿಷ್ ಇಲ್ಲಡೆಯಲ್ಲೇ ದಾಯ್ಪಣ್ಣ ಇನ್ನು ಶನಿವಾರ ಇನ್ನು ಶಾಲೆಗೆ ರಜೆ ಆ್ಯಂಡ್ ಮಜಾ ಶಾಲೆ ಇಜ್ಜಿನಿ ಆಲ್ಮೋಸ್ಟ್ 7 o'clock ಮುಟ ಆಯ್ನ ಲಕ್ಕದಿನೇ ಇಜ್ಜಿಯಾನ ಮೋಸ್ಟ್ಲಿ ಸ್ಕೂಲಿಗೆ ರಜಾನೇನ ಮನಸ್ಸು ಪನೋದಿರ್ತವೆ ಬಟ್ ಅವು ಪನ ಬರ್ಸ ತೂದು ಡಿಸಿನ ಡಿಕ್ಲೇರ್ ಆದ ಶಾಲೆಗೆ ಮೆಸೇಜಸ್ ಪೋದು ಆ ಮೆಸೇಜ್ ಎಂಕಲಿಗೆ ಬಂದಾಗ ಒಂಚೂರು ಲೇಟ್ ಆಪುನದೆ ಸೊ ಫೈನಲಿ ಐ ಥಾಟ್ ಇನ್ನು ರಜಾ ಇಜ್ಜಿದಾದ ನಾನು ಮೇನ್ ಲಕ್ಕಾದು ಬ್ರಷ್ ಮನ್ಪುನಾಗ ಶಬ್ದ ಅಂಡ್ ಮೊಬೈಲ್ ಚಿಂಗ್ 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 ವೇಟ್ ಬಾಬಾ ಶಬ್ದ ಅಂಚ ಬೊಕ್ಕ ಮೆಸೇಜ್ ಪಾರ್ಪೋದು ಬ್ರಷ್ ಮಲ್ಪುನಾಲ್ ಉಂತದ್ ಪೋತುನಾಗ ಶಾಲೆಗೆ ರಜೆ ಜೈದಿಜೆ ಬ್ರೇಕ್ಫಾಸ್ಟ್ ಪಾಡ್ದಿತ್ತೀನಿ ಅಂಚನೆ ಉಂಡು ಬ್ರೇಕ್ಫಾಸ್ಟ್ಲ ಮಂತದಿಜೆ ಸೊ ಭಾರಿ ಖುಷಿ ತುಲೆ ತುಲೆ ಆ್ಯಂಡ್ ಆ್ಯಕ್ಟಿವಿಟಿಗೆ ಆ್ಯಂಡ್ ಆ್ಯಕ್ಟಿಂಗ್ ಪೂರ ತುಲೆ ಭಾರಿ ಖುಷಿ ಇಡೀ ದಿನ ಖುಷಿ ನೋಟೆಪ್ಪೆ ಆನು ಕೋಡೆ ತಾನೇ ಆಯ್ನ ಫುಲ್ಲು ಟೆಸ್ಟ್ ಪೂರ ಮುಗಿನಿ ಜೆಪ್ಪುನು ಉಚ್ಚದೊಟ್ಟಿಗೆ ಗೊಬ್ಬುನು ನಾಯಿದೊಟ್ಟಿಗೆ ಗೊಬ್ಬು ಅತಿ ಗೊಬ್ಬುನ ಜೆಪ್ಪುನು ಬೊಕ್ಕ ಬಾಯ್ ಬಾಯ್ ಆಯ್ ಗೊಬ್ಬುನ ತಾಯಿ ಉಪದ್ರ ಕೊಡ್ಪುನು ಸೊ ಬ್ರೇಕ್ಫಾಸ್ಟ್ ಮಂದಿಗೆ ಆ ಪೇರ್ ಪೂರ ಚೌಲಿ ಆಗ್ತದೆ ಸೊ ಇನ್ನೀಟ ವಿಷಯ ಅಂಚ ಕಾಂಡೆ ವರಾನೆ ಅರ್ಲಿ ಮಾರ್ನಿಂಗ್ ವರಾನೆ ಜೋರ್ ಬರ್ಸಬೇಕು ಒಂಜಿ ತೆಡಿಲ್ ಹಾಕಿದ್ರೆ ಮೈ ಗುಡ್ನೆಸ್ ಬಾಂಬೂರ್ನ ಲೆಕ್ಕ ಭಾರಿ ಮಲ್ಲ ತೆಡಿಲು ಮಲ್ಲ ಶಬ್ದ ಅವೊಂಜಿ ತೆಡಿಲ್ ಬರೋದಿತ್ತು ನಾನು ನೆಮ್ಮದಿನೇ ಇಜ್ಜಿ ಪೀಸಿ ಇಜ್ಜಿ ಜಪ್ಪಲೆಲ್ಲ ಮನಸ್ಸು ಹಾಪುಜಿತ್ತು ಆದಾಗ ಒಂಜಿ ಥರ ಹೆಂಗೆ ಪೋಡ್ಗೆ ಹಾಕುದು ಒಲ ಹಾಕುನ ಮಿಂಚ್ ಹಾಕುನ ಅಂದ್ರೆ ಪಾರ್ಪೋದು ವಯರ್ ಅವು ಒಂದು ಕೇಬಲ್ದ ಪೂರ ಕನೆಕ್ಷನ್ ಎತ್ತಿರಬೇಕಿಲ್ಲ ಹಾಕೋದು ಸೊ ದಿಸ್ ಇಸ್ ವಾಟ್ ಇಸ್ ಹ್ಯಾಪನಿಂಗ್ ಆನ್ ಸ್ಯಾಟರ್ಡೇ ಮಾರ್ನಿಂಗ್ ಭಾರಿ ಜೋರ್ದ ಬರ್ಸ ಇದೊಂಚೂರು ಲೈಟ್ ಆಗ್ತದೆ ಬಟ್ ಇಟ್ಸ್ ಕಮ್ಮಿ ನಾನೆಲ್ಲ ಬರೋದುಂಡು ಬರ್ಸ ಬರೋದುಂಡು ಲೈಟ್ ಅದು ಇನ್ನು ಇಡೀ ದಿನ ಬರ್ಸ ಉಂಡ ಇಜ್ಜ ಗೊತ್ತುಚ್ಚಿ ತೂಡುದಾದ ಅದು ಸೊ ಇಂಥ ವ್ಲಾಗಿಂಗ್ ಶುರು ಮಾಡ್ತಿದ್ದಾನು ಸೊ ನಿಕಲ ಪ್ರೀತಿ ಬೊಕ್ಕ ಸಪೋರ್ಟ್ ಯಾನ್ ಏಪಲ ಪನೋದುಪ್ಪೆ ಏಪಲ ಇಂಕ ತಿಕ್ಕಡು ಯಾನ್ ಏಪಲ ಕಾತೊಂದುಪ್ಪೆ ನಿಕಲ ಪ್ರೀತಿ ಬೊಕ್ಕ ಸಪೋರ್ಟ್ಗು ಸೊ ವಿಡಿಯೋ ತೂಯಿಬೊಕ್ಕ ಮರಪಂದೆ ಶೇರ್ ಮಾಡ್ಪಲೆ ಪ್ಲೀಸ್ ಶೇರ್ ಮಾಡ್ಪಲೆ ಓಕೆನಾ ಆ್ಯಂಡ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದು ಜೋಡ ಠೀಕ್ ಅಂಡ್ ಸಬ್ಸ್ಕ್ರೈಬ್ ಮಾಡ್ತು ಬಿಡ್ಲಿ ಮಿಸ್ ಮಾಡ್ಪಂದೆ ನಾ ವೀಡಿಯೋಸ್ ಪೂರ ತೂಪಾರು ಬೊಕ್ಕದಾದ ವಿಷಯ ಉಂಡು ಬಾರಿ ಖುಷಿ ಹಾಯ್ ಮಾಡ್ತಿದ್ದೆ ಅವು ಹೇಳ ಖುಷಿ ಪೂಜೆ ಜೈದು ಆಯ್ತು ಭಾರಿ ಮಲ್ಲ ನಿದ್ರೆ ಅಲ್ಪ ಪೂಜೆ ಇದ್ದೀನಿ ಕೋಡೆ ತಾನೇ ಬೆಡ್ಶೀಟ್ ಬೇತಿ ಒಂಚು ನೀಟ್ ಅದು ವಾಶ್ ಮಂತದಿನ ಪೊಸಾದ್ ಪಾಡು ನೀಟದು ಅಲ್ಪದ ಇದೆ ಅವಪ್ಪೋದು ಐಟೆ ಜೈದು ದಿಸ್ ಫೆಲೋ ಇಸ್ ಟ್ರಬ್ಲಿಂಗ್ ಮೈ ಕ್ಯಾಟ್ ಇದೀರೆ ಬೊಚ್ಚು ಮಲ ಹರ್ಟ್ ಹಾಪುಡು This is a cat. Mama, ಎಂಕಲ್ನ ರೋಡುಡು ಸೇಮ್ ಬೊಲ್ದುದ ಪುಚ್ಚೆ ಸುಮಾರು ನಾನೆಲ್ಲ ಉಂಡು ನಾಲೈನ ಐನಜಿ ಪುಚ್ಚೆ ಉಂಡು ಆ ರೋಡು ಉಂಡು ಒಂಜಿ ಇಂಚಿನನೆ ಸೇಮ್ ಪುಚ್ಚೆಗೆ ಅಕ್ಕುಲು ರೆಡ್ ಕಲರ್ ಬೆಲ್ಟ್ ಪಾಡ್ದಿರು ಅಕ್ಕುಲು ಇಂಚನೆ ಪೋಂಡ ಕನ್ಫ್ಯೂಷನ್ ಅಪ್ಪುನು ಎಂಕಲ್ಲ ಪುಚ್ಚೆನ ಅಂದ ಅಪ್ಪುನು ಸೊ ಅಂಚ ಬೆಲ್ಟ್ ಕನ್ಫ್ಯೂಷನ್ ಆರೆ ಬಲ್ಲಿ ಅಲ್ಲೇ ಜೈದು ತುಲ ಶೋಕುಡೆ ಜೈದು ಎಂಕಲ್ಲ ಪುಚ್ಚೆ ಪಿಂಕ್ ಪರ್ಪಲ್ ಕಲರ್ ಉಂಡು ಗಾಯಪಂಡ ಸೊ ದ ಬ್ರೇಕ್ಫಾಸ್ಟ್ ಉಂಡು ಪೂರ ಮಲ್ಪರೆ ಉಂಡು ಚಾದಿಯರೆ ಉಂಡು ಕಾಫಿ ಮನ್ಪರೆ ಉಂಡು ಪೂರ ಮನ್ಫ್ಯಾನ್ ಬೆಲೆ ಹೊಸ ಸ್ಟೈಲ್ ಕುಲ್ದಿನ ಸ್ಟೈಲ್ ಎಂಕಲ್ನ ಏ ಮೈ ಗಾಡ್ ದಿಸ್ ಗಾಯ್ ಸ್ಕೂಲದ ಖುಷಿಟ್ಟು ಕಿಚನ್ದ ಪಂಡ ಸ್ಕೂಲ್ ರಜೆ ಮನೆಯ ಖುಷಿಟ್ಟು ಕಂಡಿ ದೆಪ್ಪರೆಲ್ಲ ಪುರ್ಸೋತಿಜ್ಜಿ ಅನ್ರು ಅಂಟು ಕಂಡಿಲ್ಲ ಓಪನ್ ದಿಪ್ಪೆ ದೆಪ್ಪಂಡ ಗಾಳಿ ಬರೋಡು ಗಾಳಿ ಗಾಡ್ ನೀರು ಬೆಚ್ಚದಿಯನೆ ಉಂಡು ದಾಯಪಂಡ ಕಾಂಡೆ ಲಕ್ಕಲೆ ಒಂಜಿ ಗ್ಲಾಸ್ ಬೆಚ್ಚ ನೀರು ಪರ್ರೆ ಇತ್ತೆ ಒಂಜಿ 2 days ಒಂಚಿ ಪರಂಗುಡೆ ನಾನು ಇತ್ತು ಬುಡ್ದಿದ್ದೆ ಅಂಚ ಸೊ ಪಿರ ಪರ್ರೆ ಸ್ಟಾರ್ಟ್ ಮಾಡ್ತದೆ ಪಿರ ಒಂಜಿ ಜನ ಥ್ಯಾಂಕ್ ಯು ಇತ್ತೆ ಕಾಂಡೆನೆ ಬನ್ಸುಲ ಬಿಸ್ಕಿಟ್ಲ ದಾಯಕನ ಪೈನೆ ಪನ್ನಡ ಉಂಡು ಅಲೆ ಬನ್ಸ್ ಇನ್ನಿತ ಸ್ಪೆಷಲ್ ಬ್ರೇಕ್ಫಾಸ್ಟ್ ಉಂಡು ಇಲ್ಲಾಡು ಪುಡಿಂಗ್ ಉಂದು ಎಂಚಿನ ತೆಕ್ಕರೆ ದೊಡ್ಡೆ ಉಂದು ಏರೆಗ್ಲ ಇಷ್ಟ ಆಗಿ ತನಿಷಿಗೆ ಇಷ್ಟ ಆಗಿ ಎಂಕ್ ಇಷ್ಟ ಆಗಿ ನನ್ನ ಹಸ್ಬೆಂಡ್ಗೆ ಇಷ್ಟ ಆಗಿ ಸೊ ಅಂಚ ರಡ್ಡು ಬನ್ಸ್ ಪಾಯ್ತಿದ್ದು ಎಂಕ್ ಮಾತ್ರ ಬಿಸ್ಕಿಟ್ ಗುಡ್ ಬಿಸ್ಕಿಟ್ ವಿತ್ ಸಮ್ ಪೇರ್ ಐ ಲವ್ ಇಟ್ ನೀರು ಪರರೆಂಡು ಬೆಚ್ಚ ನೀರು ಬೊಕ್ಕ ಬ್ರೇಕ್ಫಾಸ್ಟ್ಲ ಮಂತೆ ಬಿಸ್ಕಿಟ್ ತಿಂತೆ ನೀರು ಗೊತ್ತು ಅನ್ನಲ್ಲ ಮಲ್ಲೆಜ್ಜಿ ಬಿಸ್ಕಿಟ್ ಪೋಪು ಎಂಕ್ ಪೋ ಆಯ್ತು ಕಾಂಡೆಲ್ಲ ಹಾಕಿದ್ರು ಅವ್ರು ತೆಡೀಲ್ ಬರೋದ್ರಿಂದ ಟಿವಿ ತಗೋಕೆ ದಾಲ್ ಮೀನೆ ಆಂಡ ಏನಡ ಪನ್ನೊಚ್ಚಿ ಟಿವಿ ಬಿ ಕೇರ್ಫುಲ್ ತೂಲ ಅವರ ಲೈಟ್ನಿಂಗ್ ಮಿನಿ ಉಂಡ ಅಂತಿಲ್ಲ ಸೊ ಇದಾದ ಬುಕ್ ಮುಟ್ಟಿನ ಪ್ಲಾನ್ಸ್ ಇದ್ದಾಳೆ ಎಕ್ಸಾಮ್
ಮುಗಿದೀನಿ ಕೋಡೆ ఆయన ಎಕ್ಸಾಮ್ ಮುಗಿನಿ ಕಾಣೆ ಪೋನಗರೆ ಪಂತೆ ಇನಿ ನಾನು ಶಾಲೆ ಬರ್ತೀನಿ ಶೋ ಕೂಡ చెప్తున్నాను సో ಅನ್ಶಾದು ಬಚ್ಚದು ಮನಸ್ ಬಂತದು ಜೆತ್ತಿನಿ ఆయన ಕ್ಯಾನ್ ಅಂತ ಜೆತ್ತೆ 1 ಅವರ್ ಎಟ್ಟೆ ನಿದ್ರೆ ಹಾಕೋಡೆ ಒಂದು 1.5 ಅವರ್ ದಾದ ಜೆತ್ತೆ ಕೋಡೆ ಬಾರಿ ಎಟ್ಟೆ ನಿದ್ರೆ ಬೊಕ್ಕ ಮಧ್ಯಾಹ್ನ ಜೆತ್ತಿಂದ ಬೊಕ್ಕ ಇಡೀ ದಿನ ಒಂದು ತರ ಮೂಡ್ ನಿದ್ರೆದನೇ ಮೂಡ್ತೀನಿ ಐ ಕ್ಯಾನ್ ಜೆಟ್ ಕೋಡೆ ಅದನ್ನ ರಿಲ್ಯಾಕ್ಸ್ ಆಗೋದು ಆಯ್ ಮಧ್ಯಾಹ್ನ ಒಂದು 3 ಜೇದಿನ ಲಕ್ಕದಿನಿ 7 o'clock 3 4 5 6 4 hours ನಿದ್ರೆ ರಾತ್ರಿ ನಿದ್ರೆನೇ ಬರೋದು ನಿಜ 11:30 ನಿದ್ರೆ ಮಲ್ತೀನಿ seriously ಒಂದು ಈತೆ ಇನ್ನು ಪೊರಿದಿನಿ ತೂಕಾಯ್ ಹೊರಿದಿನಿ ಈತೆ ಜಸ್ಟ್ 2 ಚಮಚ ಬಲ್ಲೆ ನಮ್ಮ ಬ್ರೇಕ್ಫಾಸ್ಟ್ ಮಾಡ್ತದ ಪೇರ್ ಅವಳೆ ದೀತೆ ಪ್ಲೇಟ್ ಹೋಗಿ ಬೇಗ ಬ್ರೇಕ್ಫಾಸ್ಟ್ ಮಾಡ್ಕೊಳ್ಳಿ ಬನ್ಸ್ ಉಂಡು ಪೇರುಂಡು ಇಂಕ ದೋಸೆ ಪೋಡಿತ್ತು ದೋಸೆ ಇಜ್ಜಿ ಎಂಜಾಯ್ ಯುವರ್ ಬ್ರೇಕ್ಫಾಸ್ಟ್ This is not Sunday, so Saturday vlog month ಅಡಿಗೆ ಬೊಕ್ಕ ಮರತುಕೊಂಡು ಬೊಕ್ಕ ಸಂಡೇ ಕೋಡೆ ವಾಸ್ ಲಿಟಲ್ ಬಿಸಿ ಪಂಡ ಇಂಚನೆ ಒಂಜಿ ಜಸ್ಟ್ ಒಂದು ಫ್ಯಾಮಿಲಿ ಗೆಟ್ ಟುಗೆದರ್ ಇತ್ತು ಅದೆಲ್ಲ ಶೂಟ್ ಮನ್ಪರೆ ಪೋಜಿ ವಿ ಜಸ್ಟ್ ಹ್ಯಾಡ್ ಫುಡ್ ವಿ ಹ್ಯಾಡ್ ನೈಸ್ ಚಿಟ್ ಚಾಟ್ ಸೊ ಅದೆಲ್ಲ ಶೂಟ್ ಮನ್ಪರೆ ಪೋತುಜಿ ಬೊಕ್ಕ ಟುಡೇ ಇಸ್ ಮಂಡೇ ಅಂಚ ಸಂಡೇ ಒಂದು ಬಿಸಿ ಆದಿತ್ತೆ ಹೋಲ್ ಡೇ ಆಲ್ಮೋಸ್ಟ್ ಫ್ಯಾಮಿಲಿ ಜೊತೆ ಇತ್ತೆ ಅಂಚದು I didn't shoot and vlog the ಬಗ್ಗೆ ನೆನಪೇ Yencha ದಾಲಾಗಲ ನಮಕ್ ಪಟಲ ಹಾಕೋಲ್ಲರೆ ಒಂಜಿ ದಾದಾಂಡಲ ಏರ್ಲ ತಿಕ್ಕನ ಪೂರ ನಮ್ಮ ಐಟೆ ಹುಡ್ಕುರುಪ್ಪ ನಮಕ್ ಮೊಬೈಲ್ ಒಂಜುಂಡು ಐಟೊಂಜಿ ಆ್ಯಂಡ್ ವ್ಲಾಗ್ಸ್ ಮಲ್ತೆ ಆನ್ ಪೂರ ದಾಲ ನೆನಪಾಪುಜಿ ಎಂಕ್ ಸೊ ಅಂಚ ಅದು ಕೊಡದೆ ಇಡೀ ದಿನ ಅಂಚಪೋಡು ಟುಡೇಸ್ ಮಂಡೇ ಫ್ರೆಶ್ ಡೇ ಸ್ಟಾರ್ಟ್ ಮಂತಿದೆ ನಿಕ್ಕಲೊಟ್ಟು ಬಾರಿ ಖುಷಿ ಆವೊಂದುಂಡು ಎಂಕ್ ನಿಕಲೆಗ್ಲ ಖುಷಿ ಆವೊಂದುಂಡು ನಮ್ಮ ಬ್ಲಾಗ್ ತಗೊಂಡು ಅರ್ಥ ನಿಕಲೆಗ್ಲ ಖುಷಿ ಆವೊಂದುಂಡ ಓಕೆ ಪದ್ಯ ನನ್ನೆಲ್ಲ ಬಿದ್ದಾಯಿದ ಆವೊಂದುಂಡು ಆ್ಯಂಡ್ ಟೈಮ್ ಇಸ್ 8:45 ಆಯ್ತದೆ ಚಾಯ್ ದೀಪಾಡ್ದಾಂಡು ದೈಕ್ಲಿಗೆ ದೀಪಾಡ್ರೇಂಚಿ ನಾನು ಚೂರು ಬರ್ಸ ಬೈದದು ಬುಕ್ ಅದೇ ತಂಡೆಗೆ ಒಂಜಿ ಸಿಂಗಾರ ಮಂತದಾಡು ಬ್ರೇಕ್ಫಾಸ್ಟ್ ಮಾಡ್ತಾರೆ ಅವಳು ಇನ್ ಮಾರ್ನಿಂಗ್ ಬ್ರೇಕ್ಫಾಸ್ಟ್ ಏನ ಫೇವ್ರೇಟ್ ಪೂರಿಲ ಬಾಜಿಲ ನಿಕಲ್ನಿಲ ದಾದ ಬ್ರೇಕ್ಫಾಸ್ಟ್ ಪಲ್ಲೆ ಬೊಕ್ಕ ಕಾಫಿ ಪ್ರಿಪೇರ್ ಮಾಡ್ತಾರೆ ಅವಳು ಆ ಪೂರ ತಿಂದದು ಪೂರಿ ತಿಂದದು ಪೇ ಪದ್ದು ಬೊಕ್ಕ ದಾಲ ಹೆಂಚು ಬೇಳೆ ಕಾಫಿ ಪಂಡೈತೆ ಕಾಫಿ ಪದ್ದು ಬೇಳೆ ದಾಲ ಹೆಂಚದೇನ ಬಾಯಿದ ಆಯ್ ಬಂದ ಬೊಕ್ಕ ಪೂರ ಸ್ಟಾರ್ಟ್ ಆಗೋದು ಆ್ಯಕ್ಚುಲಿ ಬೇಲಿ ಸೊ ಅಂಚ ಅದು ಸ್ಟಾರ್ಟ್ ಮಂತು ದಿನ ವ್ಲಾಗ್ನು ಒಂಜಿ ದಾಲ ಕಂಟಿನ್ಯೂ ಮಂತಜಿ ದಿಸ್ ವಾಸ್ ನಾಟ್ ಅ ವೆರಿ ಇನ್ಫಾರ್ಮೇಟಿವ್ ವ್ಲಾಗ್ ಅಥವಾ ಪಿದಾಯ್ ಪೋದು ದಾಲನೆಲ್ಲ ಪಂತಿನ ಪಾತಿನ ಪೂರ ದಾಲೈಜಿ ಇಟ್ ವಾಸ್ ಜಸ್ಟ್ ಎಟ್ ಹೋಮ್ ಕ್ಯಾಶುವಲ್ ವ್ಲಾಗ್ ಅಂದಿನಲ್ಲಿ ತುಕ ನೆಕ್ಸ್ಟ್ ಎಂಥದನ್ನೆಲ್ಲ ಕಾಮಿಡಿ ಅಥವಾ ಬೇತಿನದನ್ನೆಲ್ಲ ಇನ್ಫಾರ್ಮೇಷನ್ ಕೊರರೆ ಟ್ರೈ ಮನ್ಫೆ ನಾಟ್ ಶೋರ್ ಟ್ರೈ ಮನ್ಫೆ ದೂರನೆಲ್ಲ ಪೋಂಡ ದೂರದ ಪೋರೆಲ್ಲ ಆವುದಿಜ್ಜಿ ಸಂಡೇ ದೂರನೆಲ್ಲ ಪೋಪ ಅಟ್ಲೀಸ್ಟ್ ಒಂಜಿ ಎಲ್ಲಿ ರೌಂಡ್ ನಾನೆಲ್ಲ ಪೋದು ಬರ್ಪ ಬಟ್ ದಾಯಕನ್ ಗೊತ್ತು ನತ್ತೆ ನಿಕಲೆಗೆ ಆಫ್ಟರ್ 6 o'clock ಎವ್ರಿಥಿಂಗ್ ಇಸ್ ಕ್ಲೋಸ್ಡ್ ಸೊ ಹಂಚಾದು ಎಂಕಲ್ಲ ಸಂಡೇಲ ಇಂಚನೆ ಆದ ಬಟ್ ಇಟ್ ವಾಸ್ ನೈಸ್ ಸಂಡೇ ಕೊಡಿದ ಸಂಡೇ ಮಸ್ತ್ ಖುಷಿ ಆಗಿ ಎಂಕಿಂಚ ಪೂರ ಫ್ಯಾಮಿಲಿ ಗೆಟ್ ಟುಗೆದರ್ ಪೂರ ಮೇಡಮ್ ಮಸ್ತ್ ಇಷ್ಟ ಮಸ್ತ್ ಖುಷಿ ಸೊ ಪಿದೆ ಅಂತೂ ಪೋಯರೆ ಇಚ್ಚಿತ್ತೆ ನನ್ನ ಇಪ್ಪ ವೆನ್ಸ್ಡೇ ಮುಟ ಉಂಡ ಅಂತತ್ತೆ ದಾದನ ಗೊತ್ತಿಚ್ಚಿ ದಟ್ಸ್ ಆಲ್ ಈ ಬ್ಲಾಗ್ ನಾನು ಇಡೆಗೆ ಹೆಂಗೆ ಬಂದರೆ ಹೋಪ್ ಯು ಆಲ್ ಲೈಕ್ ಇಟ್ ಇಷ್ಟ ಆದ ಲೈಕ್ ಒಳ್ಳೆ ಪ್ಲೀಸ್ ಮರಪಂದೆ ಲೈಕ್ ಒಳ್ಳೆ ಬೊಕ್ಕ ಮರಪಂದೆ ರುಚಿ ವಿಡಿಯೋ ತಗೋಕ ಮಾತಾಡಿಗಳು ಶೇರ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು ಸೋ ಮಚ್ ಲಾಟ್ಸ್ ಆಫ್ ಲವ್ ಪಿರ ತಿಕ್ಕುವೆ ಆಯ್ನಾಥ್ ಬೇಗ ಪೂರ ಒಂಚಿ ಪ್ಲಸ್ ನಾ ವಿಡಿಯೋ ಬಾಯ್